ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಲ್ಲ, ನಾನು ಹುಷಾರುಲ್ಲ. ಈತ ಬಜ್ಜಿ ಬೇಜಾರು ಬರ್ತೇನೆ. ಬಜ್ಜಿ ಪೇಜ್ ವ್ಲಾಗ್ ಬಲೆ ಬಜ್ಜಿ ಪೇಜ್ ಕಣಮ್ಮ ಗೈಸ್. ಬೆಲಕ್ಕೈ ತುಲೆಗೆ ಪರಂದು ಬೆಲಕ್ಕೈ ಒಯ್ಟ್ ಅದನ್ನ ಗೊತ್ತುಂಡೆ ನೆಟ್ಟುಂಡೆ ಈತೆಲ್ಲ ದೈಟ್ ನೆಲಟ್ಟೆ ಉಂಡು ಬೆಲಕ್ಕೈ ಒಂಜಿ 2 3 4 5 ಉಂಡು. ಇದೈಕೆ ಏತು ವರ್ಷ ಹೆಂಗೆ ಗೊತ್ತುಜ್ಜಿ ಪಪ್ಪಡಕ್ಕೆ ನೋಡತ್ತೆ ಇಂದುಲ ಎಂಕಲ್ ನಾವೇ ತೋಟ ಈ ತೋಟಡುಂದೆ ತೂಲೆಗೆವರ ತೋಜಿಂದ ಆಲ್ಮೋಸ್ಟ್ 10 ಜಾಸ್ತಿ ಕಂಗು ಪೋತುನು ಗೈಸ್. 2 ತಾರ ವೆಂಕಲ್ನತ್ತು 11 ಕಂಗು ತೆಡಿಲು ಬುರ್ದುನೆ ದಾಯ್ತವನ್ ಪೆರ್ಲಾಪುಜಿ ಸೈತದ ಬೋಂಡು ಬೇಜಾರಪ್ಪನ ದಾಯ್ತವನ್ ಪನೆ ನ್ಯಾಚುರಲ್ ಕಲಾಮಿಲಿಟೀಸ್ ದಾಯ್ತವನ್ ಪೆರ್ಲಾಪುಜಿ ಇಂದೆಂದು ತುಲೆಗೆ ನಿಖಲ್ ಹೈವೇ ರೋಡ್ ಪೂರ ತೂತಿಪ್ಪಾರೆ ಈ ಗಾರ್ಡನಿಂಗ್ ಪೂರ ಮಂತಿಪ್ಪೇರೆ ಅವಳು ಸೈಡ್ ಇಂಚನೆ ಬ್ಲಾಕ್ ಪಾಡ್ದಿಪ್ಪೇರೆ ನಿಂಕಲ್ ರೀಸೆಂಟ್ ಆದ ಪಾಡ್ನೆ ಗಾರ್ಡನಿಂಗ್ ಮನ್ಪೇರುಂಡು ಸೋಕ್ತೋಜನಂತೆ. We have what baldi. Pej pe. Wow. Hi. ಚೂರು ಕಂಟೆಂಟ್ ಕೊರಲ್ಲ. ಕಂಟೆಂಟ್ ಇಜ್ಜಿ ಕಂಟೆಂಟ್ ಕೊರಂಬೆ you don't look ತಾಳ ಅಂತದಿಜ್ಜಿ ತಾಡು ನಾದಿಗಿರತ್ತೆ ಗೈಸ್. ಬಜ್ಜಿ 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 ಮೋಸ್ಟ್ಲಿ ಪಪ್ಪ ಬೇಜಿತ್ತೇರ ಅಂದಿನಿ ಬಜ್ಜಿ ಇದು ಅಜ್ಜಿ ಬಜ್ಜೆ ಪೆಜ್ಜಿದಾಂಡ್ ಗೈಸ್. ಇತ್ತ ಈತ ನಾನು ದೀತಿರ್ಲಿ ಪುರಾಣಿ ಕಟ್ ಮಂತಿದ್ರು ಬಜ್ಜೆ ಕೊಯ್ತೀರ ಅಂಚೆ ಇತ್ತ ಪೆಜ್ಜೆರ ಆತ ತಿಕ್ಕುಜ್ಜಿ ಮತ್ತು ಕಟ್ ಮಂದದ ಆತಂಡು ನೆನ್ ತೆಂಚದ ಎತ್ತದ ಬಾಡುಡು ಇಲ್ಲಿ ಕೆಲಸ ಗಂಟೆ ಗಂಟೆ ಉಂಡು ಎನ್ಮಾರಕ್ಕೆ ಹಿಂಗೆ ಅಂಗಡಿಗೆ ಬಾರುಂಡು ಚೂರು ಕೊಟ್ಟು ಅಂತಂದಿಲ್ಲ. ಆ್ಯಂಡ್ ಬುಕ್ಕದಾಯ್ತ ಗೊತ್ತು ನಾನು ಇನ್ನು ಕತ್ತಲೆಗೆ ಸಂಡೇ ಇನ್ನು ಆಯ್ತಾ ಇರುತ್ತೆ. ಇನ್ನು ಕತ್ತಲೆಗೆ ಗಂಟೆಗೆ ಲೈವ್ ಬರುತ್ತೆ. ಪ್ಲೀಸ್ ಮಾತೆಲ್ಲ ಜಾಯಿನ್ ಆಗಲಿ. ಆ್ಯಂಡ್ ಏನ ಕನ್ನಡ ಚಾನಲ್ದ ಲಿಂಕ್ಗೆ ಏನು ಅಂತಾರೆ ಯಾನು ಈ ವ್ಲಾಗ್ದ ಲಾಸ್ಟ್ ದಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೆ ಕನ್ನಡ ಚಾನಲ್ದ ಲಿಂಕ್. ಆ್ಯಂಡ್ ಕನ್ನಡ ಚಾನಲ್ದ ಪುದರ್ ಸಿನ್ಸಿಯರ್ ಎಫರ್ಟ್ ഉണ്ട്. ಸೊ ಇದು ಫಸ್ಟ್ ರಪ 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 నేను చెప్పువే ಗೈಸ್. ಏನು ಅಂಗಡಿ ಡ್ರೆಸ್ದ ಅಂಗಡಿ ಅಡಿತದ ದೀಪದಿದ ಅಂಡಿತ್ತೆ ಪೊಪ್ಪರ ವಿಟ್ಲಾಗ ಪೋದೊಂದು ಐಟಮ್ ಖಾಲಿ ಆತನಿಗೆ ಅಂಗಡಿ ಕೊನಲ್ಲ ಅಂದ್ ಪಂಡೇರು ಅಂಚಾನ ವಿಟ್ಲಾಗ ಪೋಪನೆ ಬಲೆ ಪೋಯ್ ಏಸ್ ಹೆಲ್ಮೆಟ್ ನೌಲೆ ದೀಡಿಯೆ ಲಾವಂದತೆ ಗೈಸ್. ಕೋಡೆ ವಿಟ್ಲ ಜಾಗ್ರದ ತೀರಿ ಯಾರು ಬರ್ತಿದ್ದ ಫುಲ್ ರಶ್ ಮತ್ತು ಪಾರ್ಕಿಂಗ್ ಜಾಗನೇ ಇಚ್ಚಾಂಡೆ ಚೆಂಗ್ ಬ್ಲಾಗ್ ಮನ್ ಪೆರಾಯ್ಜಿ ಸಂತೆ ಹಿಡ್ದಾಯ್ತು ಮತ್ತು ಉಳಿದುಕ್ ದಾಲ ಇಚ್ಚಿ ಖಾಲಿ ಖಾಲಿ ಅಷ್ಟೇ ಒಂದೇ ಬಗೆ. ಚಿತ್ತು ಬಳಿ ಕೇಳ್ತು 80. ಕಾಯಿ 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 80. ಗೈಸ್ ದಾಯ್ತ ಗೊತ್ತು ಯಾನು ಸಂತೆ ಪೂರ ಓಪನ್ ಇಟ್ಕೊಂಡತ್ತೆ ಅಂಚಾನ ಗಾಡಿ ಮೂಲು ಉಂಟದು ಸಂತೆ ತೂ ಒಂದು ಮೇಲೆ ಆನೆ ಪೋಯಿ ನಾನು ದಿಗಿರುತ್ತೇನೆ ಬ್ಲಾಗ್ಗೆಲ್ಲ ಕಂಟೆಂಟ್ ತಿಕ್ಕೊಂಡು ದಾಂಡ ಸಂತೆ ಪೂರ ಬಂದುಂಡು ಓಪನ್ ಆವಡಾತೆ ನಂದು ಹುತ್ತಿದ್ದಾಯ್ತು ಅಂದ್ರೆ ಅಂಚೆ ನಡಪೆರ ಜಿಂಜ ತಿಕ್ಕಣಿತ್ತು ಇತ್ತೇನು ಇಲ್ಲಡೆ ಬಿದ್ದಾಡ್ನೆ ಗೈಸ್. ಎಂಕಿನಿ 10 ಗಂಟೆ ಇರ್ದು 5 ಗಂಟೆ ಮುಟ್ಟ MBA ಆನ್ಲೈನ್ ಕ್ಲಾಸ್ ಇತ್ತು ಅಂಚೆ 10 ಗಂಟೆದ ಕ್ಲಾಸ್ಗೆ ಜಾಯಿನ್ ಆವಡು ರಪ್ಪ ರಪ್ಪ ಬಿಟ್ಲಾರ್ದು ಬಿದ್ದಾಡ್ನೆ. ಅಂಡ ಅಂಗಡಿಗೆ ಬಂದಾಗ ಅಂಗಡಿ ಫುಲ್ ಅಂಗಡಿ ರಶ್ ಇತ್ತು ಅಂಚ ಅಲ್ಪ ಕಸ್ಟಮರ್ ಪೂರ ಕ್ಲಿಯರ್ ಮಂತೆ. ಆ್ಯಂಡ್ ಇಂಕ್ಲು ಒಂಜಿ ಕಸ್ಟಮರ್ ಇತ್ತೇರು
ಬೋಣಿ ಆಂಡ್ ಬುಲ್ಪೊಯಿ ಖುಷಿ ಆವೊಂದುಂಡು ಇತ್ತಂದೇನು ಪೂರ ಮಡಿ ತೀಪುನೆ ಬುಕ್ಕನೆ ಇತ್ತ 10 ಗಂಟೆದ ಕ್ಲಾಸ್ ಮಿಸ್ ಆಂಡ್ ನನ್ನ 5 ನಿಮಿಷ ಇಪ್ಪುನೆ 11 ಗಂಟೆದ ಕ್ಲಾಸ್ಗೆ ಜಾಯಿನ್ ಆಪೆ ಆ್ಯಂಡ್ ಇನಿ 5 ಗಂಟೆ ಮುಟ್ಟ ಕ್ಲಾಸ್ ಉಂಡು. ಸೊ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ವ್ಲಾಗ್ ನಿಕ್ಲೆಗೆ ಚೂರಾಲ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪೆರೆ ಮರಪುರ್ಚಿ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಐನತ್ತು ಬೇಗ 1000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮನ್ಪುಲೆ. ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.